ತೂಲೆ ನಮ್ಮ ಗ್ಯಾಂಗ್ ಉಂದು. ಮಾತೊಂಜಿ ಹಾಯ್ ಮನ್ಪುಲೆ. ಪೊಣ್ಣುಲೆ ಜಾಸ್ತಿ ಉಪ್ಪುನು, ಆಣುಲು ರಡ್ಡು ಮೂಜಿಪ್ಪುನ ಆತೆ. ಮೇನ ಪುದರ್ ಲಿದ್ದಿ, ಎನ್ನ ಮಗಲ್ ಎಪ್ಪುನು ಲದ್ದಿ. ಸುಲ್ಲಾಮಲೆ ಕಾಡಿಗೆ ಎಂಟ್ರಿ ಆವೊಂದುಲ್ಲ. ಲೇ, ಹೊಸ ಹೊಸ ಮೊನೆಲ್ ಪೂರ ಉಲ್ಲ. ನನ ಎಂಡಕ್ಕೆ ನೋಡ್ಚಿ, ಇಂದು ಪೂರ ಏರುಂದು ತಿಲಕಾತುಂಡು ಮೊನ್ನಾಗ. ಆ ಕುഞ്ഞಿ ಬಾಬಾವು. ಹಾ, 1 2 3 ಸ್ಟಾರ್ಟ್. ಹಾ, ಹಾಯ್ ಮಾತೆರೆಗ್ಲ ನಮಸ್ತೆ. ಸೊ ಇನಿ ಮೂಜಿರೆದ ವ್ಲಾಗ್ ಉಂದು. ಇಂಕಲಿತ್ತೆ ಒಡೆಗ ಬೈದ ಗೊತ್ತುಜಿ, ಕಾಡು ಕಾಡುದಲ ಕೊಂಡು. ಸೊ ದಾದನೊಂಜಿ ಪ್ಲೇಸ್ ಉಂಡಿಗೆ ಅಂಚ ಬೈದನ. ತುಲೆ ಮಾತೆರ್ಲ ಎಂಕಿ ಫ್ಯಾಮಿಲಿ ಆಲ್ರೆಡಿ ಮಾತ ಗೊಬ್ಬುದಾಂಡ್. ಇತ್ತೆ ಕಾಡುದಲ ಎಂಟ್ರಿ ಆವೊಂದುಲ್ಲ. ಸೊ ಐಗುದು ಬೇರೆ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜೇರದ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋ ತುಲೆ ಅಂಚಿನ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮಲ್ಲೆ ಪನೊಂದು ಬಲಿಂತ ವ್ಲಾಗ್ ಶುರು ಮನ್ಪುಗ. ಮಸ್ತ್ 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 ಜನ ಉಲ್ಲೆರ್. ತೂಲೆ ನಮ್ಮ ಗ್ಯಾಂಗ್ ಉಂದು. ಮಾತೊಂಜಿ ಹಾಯ್ ಮನ್ಪುಲೆ. ಪೊಣ್ಣುಲೆ ಜಾಸ್ತಿ ಉಪ್ಪುನು, ಆಣುಲು ರಡ್ಡು ಮೂಜಿಪ್ಪುನ ಆತೆ. ಎಲ್ಲಿ ಇಲ್ಲಿಯ ಪಿಟ್ಟೆ ಬಿಟ್ಟೆಲು. ಪೊಣ್ಣಲಕ ಪಾತೆರ್ ಜರಣ್ಣ ತೂಲೆ. ಇತ್ತ ಪೊಣ್ಣಲಕನೆ ಪಾತೆರ್ ನುಲ್ಲೇರು. ಎಂಕ್ ಪ್ರಾಂಕ್ ಮನ್ಪುಲೆನ ಮನ್ ಪೆರಾಪಿಚಿಂದಿರೆ ಮಂಗಲಕ. ಫಸ್ಟ್ ಗೆ ತುಚ್ಚುನ ಉಮಿಲ್, ಐಶುಗೆ ತುಚ್ಚಾಡು ಉಮಿಲ್. ಇದು ಪೋಪುಂದೂರಾ, ಪೋಪುಂದೂರ ಆಕ್ಚುಲಿ. ಏ ಬೇ ಸರ್ ಅಬ್ಬಾ ಬಚ್ಚುಂಡು. ಡಿಸ್ಕಸ್ ಆವೊಂದಿಲ್ಲ. ಮೂಲೊಂಜಿ ನೀರ್ದ ಪ್ಲೇಸ್ಗೆ. ಸೊ ಅಡೆ ಪೋಂದುಲ್ಲ ಎಂಕಲ್ ಗಾಯ್ಸ್. ಮೇನ ಪುದರ್ ಎಂಚ? ಲಿದಿ. ಮೇನ ಪುದರ್ ಲಿದ್ದಿ, ಎನ್ನ ಮಗಲ್ ಎಪ್ಪುನು ಲದ್ದಿ. ಅಂದ ದಾದ ಕಾರ್ ಇಂದುವಾ ಕೋರೆನಾ? ಅಲ್ಲೇ ಫ್ಲಾಪ್. ಎಂಕಲ್ ಬೇತೆ ಪ್ಲೇಸ್ ನಾಡ್ರೆ ಪೋಂದುಲ್ಲ. ಅಲ್ಪ ಅಲ್ಪ ಪ್ಲೇಸ್ ಎಡ್ಡೆಜ್ಜಿ ಅಂಚಾದ್ ನಾನೊಂಜಿ ಬೇತೆ ಪ್ಲೇಸ್ ಪೋಂದುಲ್ಲ. ಎಡ್ಡೆಜ್ಜಿನ ತಡೆ ಪಾರ ಅವಂದಿಜ್ಜಿ ಅಂಚಾದ್. ಸೊ ಬೇತೆ ಪ್ಲೇಸ್ ಪೋಂದುಲ್ಲ. ಬಲೆ ಬಲೆ. ಅಬ್ಬಾ, ಈತ್ ಗಾಡಿಡ್ ಬತ್ತೀನಿ. ತುಲೆ ಮಾತ ಎಂದು ಕ್ಯಾಮರಾ ಕ್ಲೀನ್ ಉಂಡಿಯಾ? ಇಕ್ಲೆ ಬೊಕ ವಿಡಿಯೋ ಅನ್ಪರೆ ಸಂಕರನಿಗೆ ಹೈಲೈಟ್ಸ್ ಗಂಡ್ಲ ಮಂತದಲ್ಲಿ. ಬಲ, ಅಲ್ಪ ನೀರುಂಡತ್ತ ದೆಕ್ಕ. ಎಗೈನ್ ಎಂಕಲ್ ಲಚ್ಚುನ ಫೋಟೋ ಶೂಟ್ ಆಯಿನ ಪ್ಲೇಸ್ಗೆ ಬತ್ತಾ. ಸೊ ನೀರ್ದ ಪ್ಲೇಸ್ ಅವಲೇ ಎಪ್ಪು ನಂದ ಅಂಚ ಅಡೆಗೆ ಪೋಂದುಲ್ಲ ಮಾತ. ಏತ್ ಗಂಟೆ ಗೊತ್ತಾ? ಬೈ ಆಜಿ ಗಂಟೆ ಕರಿಂಡತ್ತ. ಬೈ ಆಜಿ ಗಂಟೆ ಹಿಡ್ದು ಬೊಕ್ಕ ಕಾಟಿ ಬರ್ಪುಡಿಯಾ? ಓ ಕಾಟಿ ಉಂಡು ನೆಟ್ಟೆ ಸತ್ಯ. ಸುಲ್ಲಾಮಲೆ ಕಾಡಿಗೆ ಎಂಟ್ರಿ ಆವೊಂದುಲ್ಲ. ಲೇ, ಹೊಸ ಹೊಸ ಮೊನೆಲ್ ಪೂರ ಉಲ್ಲ. ನನ ಎಂಡಕ್ಕೆ ನೋಡ್ಚಿ, ಇಂದು ಪೂರ ಏರುಂದು ಅಂದು. ಅವಂಜಿ ಪೊಣ್ಣಿತ್ತಲ್ಲ ತಾವು ಏರು ಕೇನೇರುಂಡ ಇಕ್ಕು ಎನ್ನ. ಹಾ, ವಿಘ್ನೇಶ್ವರನ ಮಾಮಿನ ಮಗಲ್ ಒಂಜಿ ಬೊಕ್ಕ ಮೆಗ್ದಿನಾಕಲು ಮಾತ ಅದೇ. ಪೋಂದುಲ್ಲ ಪೋಂದುಲ್ಲ. ವಿಘ್ನೇಶನ್ನ ವಿರವಲ್ಲೇರು. ಬೊಟ್ಟು ಉಂಡು ನನ್ನ ಬೊಟ್ಟು ಇಜ್ಜೋ ನೋಡ್ಚಿ. ಬಾ, ಫುಲ್ ಕಾಡತ್ತ ಅಂಚ ಕೋಡೆ ಕರೆಕ್ಟ್ ಅದು ನೀರು ಮಾತ ತೋಪಾತಿಸಿ. ಅದೇ ಪೋಯ್. ಮಂತ್ ಪೋಣಂತೆ. ಹಾಯ್. ದಾದಾ ಗೊತ್ತುಜಿ ಯಾನ್ ಪಂಡೆ ಆಡ ಬಲ ಅಂದ್ ಅತ್ತೆ ಯಾನ್ ಬಲ ಮಂಡೆ ಯಾನ್ ಬರ್ಪು. ಕಾಂಪರಿ ನಕ್ಲಕತ್ ಪೋಪುನ್ ತುಲೆ ಮಾತ ಕಾಂಪಾರಿಲು. ಅಲ್ಲ ನೀರು. ಬಾಲೆ ಬಚ್ಚುಂಡೆ ಲಚ್ಚನೊಂಜಿ ತಿರ್ತು ಚಿಕ್ಕೋಡದಲಕ್ಕ ಗೊಬ್ಬಲ್ ಬಕ್ಕಾಲ್. ಹಾ ಬಲ ಅಮ್ಮ ಬಲ. ಕೋಡೆ ಮುರಣಿ ಲೆಕ್ಕದ ಜನ ಇತ್ತ ಫುಲ್ ಜನ. ಕಾಟಿದ ಚಿಂಡು ಮುಲ್ಪ ಒರಿ ಒರಿ ಒಂಜೊಂಜಿ ರೀಸನ್ ಬೈದೇರು. ಈ ಪೊಣ್ಣೊರ್ತಿ ಚಪ್ಪಲ್ ದೆಕ್ಕೆರತ್ತನೆ ಅಕ್ಲು ಮೀನು ಹತ್ತಿರತ್ತನವ ಬಾಟ್ಲಿ ಸಮೇತ ಬೈದೇರು. ಕಾರ್ಲ ಬೊಳ್ಳೆನ ಬೊಳ್ಳೆ ನಾನು ದುಲ್ಲಾಲು. ಲಚ್ಚುಗು ನೀರುಡು ಗೊಬ್ಬರ ಆಸೆ ಅವನುಂಡು ಲಚ್ಚುಗು. ಮಗ ನೀರಾ ನೀರಾ ಆಸೆ ಅವನುಂಡು ಪೊನ್ನಗ ಆಸೆ ಅವನುಂಡಲೇ ಪಾಪ. ಬೊಚ್ಚಿ ಮಗ ಬೊಚ್ಚಿ ಮಗ ಬೊಚ್ಚಿ. ಅಲ್ಲಿಗೆ ನೀರು ಗೊಬ್ಬಡಿಗೆ ಎಲ್ಲ ಬೈದೆ ಕೊಡತ್ತೆ ಮೊರಣಿ ಅಲ್ಲೇ ಡೆಂಜಿ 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 ಮುಕ್ಕಲು ಮೀನು ಹತ್ತೊಂದಿಲ್ಲ ತೂಲಾಗಿ ಅಕ್ಕಲು ಫೋಸ್ ಕೊರಿ ಎನ್ನ ಬುಡ್ದು ಫೋಟೋ ತೆತ್ತೊಂದಿಲ್ಲ ರತ್ತ ನಿಕ್ಲೆನ ಫೋಟೋ ಸೋಕೇ ಬರ್ರೆ ಅಲ್ಲಿ ಬ್ಲರ್ರೇ ಬರಡು. ಒಳ್ಳೆ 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 ಬೇ ಬುಕ್ಕೇಲ ಮುಕ್ಕಲ್ತಿಲ್ಲ ಜೋಕ್ಲೇನು ಬಾರಿ ಜಾಲಿ ಮಾರ್ರೆ. ಏತಿಕ್ಕಣ ಮೀನು ಒಂಜಿ ಲೆಕ್ಕಿಜಾ ನಿಗಲ್ ದೆಪ್ಪಲೆ ನಿಗಲ್ ಪೊಣ್ಣಲ್ ದೆಪ್ಪಲೆ. ಇತ್ತ ಗಾಡಿ ಜಾದ್ ಮಾರೆ ಇಲ್ಲ ಗಾಡಿ ವಿಘ್ನೇಶನ ಅಲ್ಪರ್ದೆ ನಂಜಿ ಫೋಟೋ ಹಾಕಲೆತ್ತ ನೀರಿಡು ವಿಘ್ನೇಶಣ್ಣ. ಎನ್ನ ಮಗಳಿಗೆ ಆಸೆ ಅವನುಂಡು ಬರಿಯರೆ ಪಾಪಯ್ಯ ಮರಣಿ ಗೊಬ್ಬುದಲ್ಲ ಶೋಕು ಅಲ್ಲಿಗೆ ನೀರು ಪಣ್ಣ. ಲಚ್ಚು ಅಲ್ಲಿಗಿತ್ತೆ ಪತ್ತಿರ್ದಿಲ್ಲ ಕಾತಿಡ್ ಮೊನ್ನಾಗ. ಆ ಕುഞ്ഞಿ ಬಾಬಾವು. ಹಾ ಅವಯ್ಯ ಅಮ್ಮ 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 ಉಂತು ಮಗ ಚಡ್ಡಿ ದೆಪ್ಪುಗ ಚಡ್ಡಿ ದೆಪ್ಪುಗ ಗೊರ್ಚಿ ಗೊರ್ಚಿ ಈತೆ ಯಾವ ಈತೆ ಯಾವ. ಅಮ್ಮ ನೀರು ಆ ಎಂಕಲೊಂಜಿ ತೆಲ್ಸೋನು ಬತ್ತ ಗೀತಲ ಯಾನು ಲಲಿತಕ್ಕ ಇನ್ನೊಂದು ತೂದು ಗುಡ್ಡನ್ ತೂದು ಅಂದ ನೇ ಗುಡ್ಡೆಗೆ ತೂದು ಪೋಪಿ ಮುನ್ನೆ ಐಟು ಒಲ್లండి ఆ నైకి చెప్పండి. ಒಕ್ಕಡೆ ಅಬ್ಬಾ ಈತು ಚಂಡಿದುಲಿ. ಹೆಬೆ ದಾಲ್ ಎಡ್ಡೆಜ್ ಪ್ಲೇ. ಏ ಮಲ್ಲೆ ಕಾರ್ಡ್. Ready, 1 2 3 start. Ready, 1. ಅಕಲೆ ಮೀನು ಬತ್ತು ನೆಟುಲ್ಲೇರು. ರೆಡಿ, 1 2 3 ಸ್ಟಾರ್ಟ್. ಹಾ, ಟಾಪುಚಿ. ಚಾಕ್ಲೇಟ್ ಕಣ್ಣಲ್ಲೇ. ಫೋಟೋಗ್ರಾಫರ್ ಅಲ್ಲಿ ಪೋಸ್ ಕೊರ್ಪುಂಡು. ಏಯ್, ಎಂದ್ರಲ್ಲಬ್ಬ? ಏಯ್, ದತ್ತು ಪಾಡುತ್ತಿರಿಕು. ಪರ ನೀರು ಪಲ್ಲತ್ತು ಬಾ. ನೀರ್ದ ಮಿಡ್ಲಿಡ್ ಬತ್ತದು ಉಂತದೆ ತುಲೆ. ಎಟೆಲ ನೀರು, ಎಟೆಲ ಫುಲ್ ನೀರು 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 ನೀರು. ಮಂಜುಳ ಅಂತೀಯಾ? ಮಂಜುಳ ಅಂಟಿ. ಬೊಕ್ಕ? ಇತ್ತದಲೇ. ಸರಿ, ಫೋಟೋಸ್ ದೇಪರ್. ಫೋಟೋಗ್ರಾಫರ್, ನಮ್ಮ ಪೇಯ್ಡ್ ಫೋಟೋಗ್ರಾಫರ್ ಅತ್. ಮಕ್ಳೆ ತುಲೆ, ಜಾಲಿ ಆತು. ನಾವ ನೀರಿಗೆ ಬರ್ತದೆ ಬರಿಯರಕ್ಕೆ ಕತ್ತಲ ಒಂದು ಬತ್ತನ ಪೋಯಿ ಪೋಯಿ ಬಣ್ಣ ಬತ್ತು ಚೇರು. ಯಾನ್ ಮಾತ್ರ ನೀರು ನಡು ಊಟ ಬತ್ತು ನೀರು ಒಂಚೂರು ಖುಷಿ ಅಪ್ಪ. ನೀರು ಉಂತ್ಯಾರ ಲಚ್ಚುನ್ಲೆ ತಂದು ಪೋಯಿರ. ಅಲ್ಲಿ ಕೇನ್ ಜಲ್ ನೀರು ಕೇನುನೇ ಜಲ. ಅಲ್ಲಿ ನೀರು ಬೋಡು, ನೀರು ಬೋಡು, ನೀರ ನೀರ ಪಂಡದು. ಸೊ ಇತ್ತೆ ಎಗೈನ್ ಪೋಂದುಲೆ. ಅಬ್ಬಬ್ಬಾ, ಈ ಚಂಡಿ ಅರ್ಧ ಕಾರು ಚಂಡಿ ಫುಲ್. ಸೊ ಬಲೆ ಪೋಯಿ. ಐಶು, ಐಶು ಪೋಪುನೆಗೆ ಪೂರ ಪೋಯರು ಒಕ್ಕಡೆ. ಮತ್ತೊಳ್ಳೆ ಮಗು ಮೂರು ಒಳ್ಳೆ ಪೂರ ಇತ್ತನ. ಫಸ್ಟಿಗೆ ಹಂಗ ನೆಟ್ ಹಿಡ್ದು ಪೋಂದೆ. ಬೊಕ್ಕನಿಕ್ಲೆ ಬ್ಲಾಗ್ ಮಂತ ಯಪ್ಪ. ಬೆಂಜಿ ಬತ್ತದು ಕುಚ್ಚಿನಲ್ಲ ಗೊತ್ತಾವನು. ಕತ್ತಲ ಕತ್ತಲ ಅಂಡು ನನ್ನ ನೆಟ್ಟೆ ಕಾಟಿ ಮಾತ ವರ್ಕನಿಗೆ. ಆಲ್ರೆಡಿ ಫುಲ್ ಚಂಡಿದೆ, ಫುಲ್ ಚಂಡಿ, ಫುಲ್ಲು ಕಾಡು. ಚಿರತೆ, ಪಿಲಿ ಮಾತ ಬತ್ತನ ಗೋತ. ಇದು ಸುಳ್ಳಾಮಲೆ ಕಾಡು. ಸೊ ನಿಕ್ಲೆಗ್ ಕೇಂದುಪ್ಪಾರು ಸುಳ್ಳಾಮಲೆ ಗುಹಾ ತೀರ್ಥ ಪಂದ್. ಒಂದು ನಿಮಿಷ, ನಿಕ್ಲೆ ಕೇಂದುಪ್ಪಾರು ಸುಳ್ಳಾಮಲೆ ಗುಹಾ ತೀರ್ಥ ಪಂದ್. ಅವು ಈ ಸಲ ಚೌತಿದಪಗ, ಚೌತಿಗೊಂಜಿ ಚೌತಿಗುದು ಒಂಜಿ ಅಮಾವಾಸ್ಯೆ ದಾನ ಬರ್ಪುಂಡು, ಇಲ್ಲಿ ಅಮಾವಾಸ್ಯೆ ಐದಿಂಚಿನ ಅಣ್ಣಪ್ಪ. ಸೊ ಆ ಒಂಜಿ ಅಮಾವಾಸ್ಯೆಗೆ ಸ್ಟಾರ್ಟ್ ಆಪುಂಡು. 21 ತಾರೀಕದ್ದು ಮೋಸ್ಟ್ಲಿ ಸ್ಟಾರ್ಟ್ ಆಪುಂಡು. ಚೌತಿ ದಾನಿ ಲಾಸ್ಟ್. ಸೊ 5 ದಿನ ತೀರ್ಥ ಮೀಯರ ಆಪುಂಡು. ಸುಳ್ಳಾಮಲೆ ಗುಹಾ ತೀರ್ಥ ಅಂದ್ ಪನ್ಪೆರ್ ಐಕ್. ಬಲೆ, ಎಂಕಲಂತೂ ಫಸ್ಟ್ ಡೇನೆ ಪೋಡ್ ಪಂದುಲ್ಲ. ಸೊ ಐಕ್ ಮಸ್ತ್ ಹಿಸ್ಟ್ರಿ ಪೂರ ಉಂಡು. ಸೊ ಅವೆತ್ತ ಬಗ್ಗೆ ಕಂಪ್ಲೀಟ್ ಅದು ತೆರಿಯೊಂದು ಪನ್ಪೆ ನಿಕ್ಲೆಗ್. ಇತ್ತೆ ಸದ್ಯಗ್ ಒಂದುವೇ ಕಾಡಿಡೆ ಪೋಡು ಅಡೆಗ್ಲ. ಸೊ ಒಂದುವೇ ಕಾಡಿಡೆ ಪಂಡ ಬೇತೆ ಬೇತೆ ಸಾದಿ ಉಂಡು. ಸೊ ಈ ಕಾಡಿಡ್ಲ ಪೋಯರಾಗ ಆಪುಂಡು. ಮಾತನ ಚಪ್ಪಲ್ ಮೂಲೆ ಉಂಡು. ಈ ಕಾಡಿಡೆ ಲೈಕ್ ಪೋಯರ ಆಪುಂಡು. ನೆತ್ತೆ ಅದು ಮುಂಚೆ ಅದು ಪೋಡು. ಸೊ ಸುಳ್ಳಾಮಲೆ ಗುಹಾ ತೀರ್ಥಗ್ ಎಂಕಲ್ ಪೋಪುನು ಸುಲಭ ಆವಡ್ ಪಂಡದ ಐಟೆ ಪೋಪ. ಎಂಕಲ್ ಐಟೆ ಗೊತ್ತಂಡೆ ಅನಂತ ಅಡಿ ಅದು ಕೊಡಾಜಿಪುರ ಕರಿದು ಪೋಪ. ಸೊ ಇತ್ತೆ ಇಲ್ಲಾಗ ಪೋಡು ಮಾತ ಪೋತು. ಏ ಬರೋಡಿಗೆ ಐಶು, ಐಶು ಬರೋಡಿಗೆ ಮಾತ ಪೋಪುನು. ಯಾನ್ ಪೋಯಿಜಿನ ಪುಯರ್ಲ ಬರ್ಪುಜೆ. ಸೊ ಬೇಗ ಬೇಗ ಪೋಡು. ನಾನು ಇಲ್ಲಡೆ ಪೋಡಾತಿ. ನನ್ನ ಕೈಯೇ ಬೇನೆ ಸ್ಟಾರ್ಟ್ ಆಂಡ್ ಮಾರೆ. Back to home. ವಿಡಿಯೋ ಅನ್ಕೊಲ್ಲ. ವಿಡಿಯೋನ ಫೋಟೋನಾ? ವಿಡಿಯೋ. ಕಪ್ಪು ಬತ್ತೆ ಕಪ್ಪು. ಪನ್ಪುಜಿ ನಮ್ಮೊಲ್ಲೆ ಇருந்து. ಆ ಎಸ್ ಗೈಸ್, ಬಾಯ್ ಬಾಯ್. ನನ್ನ ಇಲ್ಲಡೆ ಒಪ್ಪು ನನ್ನ ಸೀದಾ ಬಾಯ್ ಬಾಯ್. ಲಡ್ಡು ಮೀನುಗೋಸ್ಕರ ಪರ ನೀರಿಗೆ ಒಯ್ದೆ ಮಂಗಿ. ಎಸ್, ನನ್ನ ಪನೊರ್ಚಿ ದಾನೆ ಹೆಲ್ಮೆಟ್ ಪಾಡ್ದು ಪಂದ್. ಎಂಕಲ್ನ ಊರುಡೆ ಎಂದು ಪೋತೀನಿ ಎಲ್ಲಿಯ ರೋಡು. ಸೊ ಅಂಚಾದ್ ಹೆಲ್ಮೆಟ್ ಪಾಡ್ದು ಜಲ್ಪನೆ ಕೈತಲಿತ್ತೀನಿ, ಜಾಸ್ತಿ ದೂರ ಹೆಜ್ಜಂಡು. ಸೊ ನಿಕುಲ್ ಮಾತ್ರ ಹೆಲ್ಮೆಟ್ ಪಾಡಂದೆ ಡ್ರೈವ್ ಮಲ್ಪೊರ್ಚಿಂದು ಪನೊಂದು. ಸೊ ಇನ್ನಿತ ವ್ಲಾಗ್ ನೀಡಿ ಎಂಡ್ ಮಲ್ತೊಂದುಲ್ಲ. ಇಷ್ಟ ಆದಿತ್ನ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ. ನಲ್ಲ ಸಬ್ಸ್ಕ್ರೈಬ್ ಮಂತಿ ಜನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚನೆ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮಲ್ಪ್ಲೆ ಅಂತ ಪನೊಂದು. ಇನ್ನಿತ ವ್ಲಾಗ್ ನೀಡಿ ಎಂಡ್ ಮಲ್ತೊಂದುಲ್ಲ. ಎಲ್ಲ ಬಾಯ್.